ಶಾಂತಿ. ಮುರಳಿ ದಿನಾಂಕವಾದುಂಡು 19/3/2023. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಜ್ಞಾನ ಬೊಕ್ಕ ಯೋಗ ಬಲೊರ್ದು ಪರತ್ ಪಾಪದ ಖಾತೆನು ಸಮಾಪ್ತಿ ಮಲ್ಪುಲೆ ಹೊಸ ಪುಣ್ಯದ ಖಾತೆನು ಜಮ ಮಲ್ಪೊಡಾಪುನು. ಯೋಗ ಬಲೊರ್ದು ಏವರ್ ಹೇಳ್ದಿ ಪಂಡ ಸದಾ ಆರೋಗ್ಯವಂತಿರಲ ಸಂಪತ್ತಿವಂತಿರಲ ಆವಡಾಪುನು. ಪ್ರಶ್ನೆ: ಸಂಗಮ ಗೊತ್ತ ವಿಶೇಷತೆಲು ಒವ್ವಾದುಂಡು ಅವು ಇಡೀ ಕಲ್ಪದಲ್ಲಿ ಆಯರೆ ಸಾಧ್ಯಜ್ಜಿ ಪಂಡ ಸಂಗಮೇಗತ್ತ ವಿಶೇಷತೆಲು ಅವು ಇಡೀ ಕಲ್ಪಡು ಅವು ಆಯರೆ ಸಾಧ್ಯಜ್ಜಿ ಅವು ಒವ್ವು ಒಂದು ಕೆನಲೇರು. ಉತ್ತರ: ಸಂಗಮೇಗೊಟ್ಟೆ 5,000 ವರ್ಷದ ಬೊಕ್ಕ ಆತ್ಮ ಬೊಕ್ಕ ಪರಮಾತ್ಮನ ಪ್ರೀತಿದ ಮಂಗಳ ಮಿಲನವಾಪುನು. ಬಾಬನೊಟ್ಟಿಗೆ ಜೋಕುಲ್ನ ಮಿಲನ ಆಪುನ ಅಂಚನೆ ಆಸ್ತಿನ ದೆತನುನ ಸಮಯಲ ಇಂದುವೇ ಆದುಂಡು. ಬಾಬಾ ಮಾತಾ ಆತ್ಮಗುಲ ಇಂದುವೇ ಸಮಯಡು ಜ್ಞಾನನು ಕೊರ್ಪೇರು. ಮಾತೆರ್ನಲ ಮುಕ್ತಿದಾತ ಆದುಲ್ಲೇರು. ಸಂಗಮೇಗೊಟ್ಟೆ ದೇವಿ ದೇವತಾ ಧರ್ಮದ ನಾಟಿ ಆದುಪ್ಪುನು. ಏರು ಬೇತೆ ಧರ್ಮೋಡು ಮತಾಂತರ ಆದುಲ್ಲೇರು ಅಕಲು ಕೂಡ ಬರ್ಪೇರು. ಮಾತೆರ್ಲ ತನ್ನ ಪರತ್ ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ತದು ಪಿರ ತಿರುಗುದು ಪೋಡಾಪುನು. ಇಂಚಿನ ವಿಶೇಷತೆಲು ಬುಕ್ಕ ಒವ್ವೇ ಯುಗುಟ್ಲ ಒಪ್ಪುಜಿ. ಓಂ ಶಾಂತಿ. ಪರಮಪಿತ ಶಿವನ ಪುದರ್ನ ಅವಶ್ಯವಾದ ದೆತುನುಡಾಪುನು. ಮಸ್ತ್ ಜನ ಪರಮಾತ್ಮ ಅತ್ತಂದ ಕುಧಾ ಗಾಡ್ ಪಂದ್ ಪನ್ಪೇರು. ಅಂಡ ಫಾದರ್ ಪಂಡ ಅಪ್ಪನ ಪುದರ್ ಅವಶ್ಯವಾದ ಉಪ್ಪೊಡಾಪುನು. ಫಾದರ್ನ ಪುದರೇ ಶಿವ ಪಂಡ ಅದಂಡು ನಿರಾಕಾರತ್. ಆತ್ಮ ಅಂತೂ ಸಹ ವಾಸ್ತವಡು ನಿರಾಕಾರ ಆದುಲ್ಲೇರು. ಮುಲ್ಪಗು ಬತ್ತದು ಸಾಕಾರಿ ಆದುಲ್ಲೇರು. ಪರಮಾತ್ಮ ಪಿತ ಪರಮಾತ್ಮ ಅಲ್ಪೊರ್ದು ಜೋಕ್ಲೇನ ಅತ್ತಂಡ ಪಾಲನಕರ್ತನು ಪಾತ್ರನು ಅಭಿನಯ ಮಲ್ಪೆರೆಗಾದು ಕಲಪುಡುವೆರು ಪಂದು ಪನ್ಪೇರು. ಇತ್ತೆ ಗಾಡ್ ಫಾದರ್ ಪಂದು ಪನ್ಪೇರುಂದೆತ್ತಂಡ ಮನುಷ್ಯರ್ನ ಬುದ್ಧಿಡು ಲೌಕಿಕ ಅಪ್ಪಲ ಬರ್ಪುಜೇರು. ಆರು ತನ್ನ ಜೋಕ್ಲೆಗ್ ಅಪ್ಪ ಆದುಲ್ಲೇರು. ಆಂಡ ಹೇ ಪರಮಪಿತ ಪಂದು ಪನ್ಪುನೆರದವರ ಬುದ್ಧಿ ಮಿತ್ತುಪ್ಪಿದೆರದು ಪೋಪುಂಡು. ಆತ್ಮನೇ ನೆನಪು ಮಲ್ಪುಂಡು. ಶರೀರದ ಅಪ್ಪನು ಸಹ ಏರು ಶರೀರನು ಕೊರ್ಪೆರೋ ಅಕ್ಲಿನ ಆತ್ಮನೇ ನೆನಪು ಮಲ್ಪುಂಡು. ಐದು ಒಕ್ಕ ಆತ್ಮದ ಸತ್ಯ ಬಾಬಾ ಏರಾದುಲ್ಲೇರು ಅರೆಲ್ಲ ನೆನಪು ಮಲ್ಪುಂಡತ್ತೆ. ಆಂಡ ಆರು ಏರಾದುಲ್ಲೇರು ಅರೆನು ಅಪ್ಪ ಪಂದು ಏರು ಲೆಪ್ಪುವೆರು. ಅರೆರ್ದು ದಯೆನ್ ದಯಗ್ ಬೇಡುವೆರು ಅತ್ತನ ನಟ್ಟುವೆರು. ಆರು ಮಾತೆರ್ನಲ ಅಪ್ಪ ಆದುಲ್ಲೇರು ಪನ್ಪುನಂತೂ ಮಾತೆರ್ಲ ತೆರಿಯೊಂದೇರು. ಆಂಡ ಒಂಜಿ ವೇಳೆ ಮಾತೆರ್ಲ ಅಪ್ಪನೇ ಅಪ್ಪ ಆದುತ್ತೆರಡ ಕೂಡ ಈ ರೀತಿ ಲೆಪ್ಪುನ ಸಿದ್ಧಾದುಪ್ಪುಜಿ. ಪರಮಾತ್ಮನೇ ಮಾತೆರ್ಲ ಕೊರಿಯರು ಪಂದು ಪನ್ಪೇರು. ಈ ಬಾಲೆನ ಪರಮಾತ್ಮನ ಕೊರಿಯರು ಐತಮಿತ್ತು ಪರಮಾತ್ಮನ ಅವಶ್ಯಾದ ನೆನಪು ಮಲ್ಪೇರು. ಬತ್ತದು ಎಂಕ್ಲೇನು ಪಾವನ ಆದು ಮಲ್ಪುಲೆ ಮುಕ್ತಗ ಮಲ್ಪುಲೆ ಈ ದುಃಖೋರ್ದು ಬುಡ್ಪಳೆ ಪಂದು ಲೆಪ್ಪೇರು. ಐದವರ ಅವಶ್ಯವಾದ ಒಲ್ಪಗೋ ಲೆತೊಂದು ಪೋಪೆರತ್ತೆ. ಮಾತೆಲ್ನ ಮುಕ್ತಗೊಳಿಸದು ಶಾಂತಿಧಾಮ ಅತ್ತನ್ನ ಸುಖಧಾಮಡು ಲೆತೊಂದು ಪೋಪೇರು. ಕಲ್ಪದ ಸಂಗಮೇಗೊಟ್ಟೆ ಬರ್ಪೇರು. ಮದ್ಯೊಡು ಬರ್ಪೇರು ಪನ್ಪುಲೆ ಕಜ್ಜಿ ಏಪ ನಾಟಕ ಪೂರ್ಣ ಹಾಕೊಂಡು ಅಪಗ ಮಾತೆರೆಲ್ಲ ಲೆತೊಂದು ಪೋಯರೆಗಾದು ಬರ್ಪೇರು. ಬಾಬಾ ತೆರಿಪೇರು. ಯಾನ್ ಒಂಜೇ ಸರಿ ಬರ್ಪೆ ಎಂಕ್ ಕುಡ ಬರೋಡ್ದಿಜ್ಜಿ ಏಪ ಮಾತೆರ್ಲ ತಮೋ ಪ್ರಧಾನ ಆದು ಬಿಡ್ಪೇರು ಅಪಗ ಬರೋಡಾಪುನು. ದಯಪಂಡ 84 ಜನ್ಮ ಅಂತೂ ಅವಶ್ಯವಾದ ಪೂರ್ಣ ಮಲ್ಪೊಡಾಪುನು. ಒಂಜಿ ವೇಳೆ ಸುರುಕೆ ಬತ್ತೆ ಪಂಡಿತ್ತಂಡ 84 ಚಕ್ರ ಪೂರ್ಣ ಎರ ಸಾಧ್ಯ ಇಜ್ಜಿ. ಚಕ್ರದ ಪೂರ್ಣ ಅಂತ್ಯಡು ಬರೋಡತ್ತೆ ಏಪ ಬರೋಡಾಪುಂಡು ಅಪಗ ಸುರುಕು ಜೋಕ್ಲೆಗ್ ಅಪ್ಪ ಆದುಲ್ಲೆ. ಐದು ಬೊಕ್ಕ ಶಿಕ್ಷಕ ಸದ್ಗುರುವಾದುಪ್ಪೆ. ಬಾಬಾ ಜನ್ಮ ಕೊರ್ಪೇರು. ಶಿಕ್ಷಕನ ಶರೀರ ನಿರ್ವಹಣೆಗಾದ ಶಿಕ್ಷಣ ಕೊರ್ಪೇರು. ಬೊಕ್ಕ ಗುರುನು ಸದ್ಗತಿಗಾದ ಮಲ್ತೊನಡಾಪುನು. ಗುರುನ್ಲ ಮುಲ್ಪನೆ ಮಲ್ತೊನಡಾಪುಂಡು. ಸತ್ಯುಗೊಟ್ಟು ಏರ್ಲ ಗುರುಕ್ಲಿನು ಮಲ್ತೊನುಜೇರು. ಅಲ್ಪ ಅಪ್ಪ ಬೊಕ್ಕ ಶಿಕ್ಷಕ ಆದುಲ್ಲೇರು. ಅಪ್ಪನೇ ಶಿಕ್ಷಕ ಆದು ಓದವೆರು ಪನ್ಪುಲೆ ಕಜ್ಜಿ. ಬಾಬನೇ ಬೇತೆ ಶಿಕ್ಷಕನೇ ಬೇತೆ ಉಪ್ಪೇರು. ಮುಲ್ಪಂಬೇರು ಅಪ್ಪ ಶಿಕ್ಷಕ ಗುರು ಒರಿಯೇ ಆದುಲ್ಲೇರು. ನಿಕುಲು ಜೋಕ್ಲೆನು
ದತ್ತು ಮಲ್ತೊನಡಾಪುಂಡು ನಿಕುಲು ಮುಖವಂಶಾವಳಿ ಆದುಲ್ಲರು ಐದು ಬೊಕ್ಕ ವಿದ್ಯೆನು ಓದವಡಾಪು ಐತ ಮಿತ್ತು ಇಡೀ ಸೃಷ್ಟಿಚಕ್ರದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪವೇರು. ಡ್ರಾಮುಡು ಮುಖ್ಯ ರಚಯಿತ ಮುಖ್ಯ ಪಾತ್ರಧಾರಿ ಏರು ಬೊಕ್ಕ ಏರು ಇಡೀ ಸೃಷ್ಟಿಚಕ್ರದ ಜ್ಞಾನವನ್ನು ತೆರಿಪವೇರು. ಇಡೀ ಚಕ್ರ ಎಂಚ ತಿರ್ಗುಂಡು ಸುರುಸುರುಕು ಹೊಸ ಪ್ರಪಂಚಡು ಏರು ಬರ್ಪೇರು. ಮೂಲವತನ ಸೂಕ್ಷ್ಮವತನ ಸ್ಥೂಲವತನದ ಪೂರ್ಣ ಸಮಾಚಾರವನ್ನು ತೆರಿಪವೇರು. ಸುರುಸುರುಕಂತೂ ಜೋಕುಲಿಂದೇನು ತೆರಿಯೊಂದೊಡಾಪುಂಡು. ಆರು ನಮ್ಮ ಬೇಹದ್ದದ ಅಪ್ಪಾದುಲ್ಲೆರು ಈ ಬ್ರಹ್ಮೆಲ ಪನ್ಪೇರು ನಮ್ಮ ಬಾಬಲ ಆ ಶಿವ ಆದುಲ್ಲೆರು. ಶಿವ ನಮಗೆ ಬ್ರಹ್ಮ ಶಿವ ಬಾಬಲ ಪನ್ಪೇರು ಈ ಬ್ರಹ್ಮನ ಮಗನಾದುಲ್ಲೆರು. ಯಾನು ಬೆರಡ ಪ್ರವೇಶ ಮಲ್ಪೊಡಾಪುಂಡು ಐಕಾದಿಯಾನು ವೆರೆನು ದೆತಂದು ದತ್ತು ದೆತೊಣಂದುಲ್ಲೆ ಸುರುಕು ಮೆರ್ನ ಆ ಸತ್ಯ ಪುದರು ಲೇಖರಾಜ್ ಪಂಡ ಅದುಪುನ್ ಐದು ಒಕ್ಕ ಬ್ರಹ್ಮ ಪನ್ಪುನ ಪುದರ್ದಿಯೋಡಾತನು. ಯಾನು ಬೆರೆನು ಎನ್ನ ಸ್ವಂತ ಅದು ಮಲ್ತೊಂದೆ ಮನುಷ್ಯರು ಬಾಬಾ ಬಾಬಾ ಬಂದು ತೆರೆಯೋನಂದೇನೆ ಪನ್ಪೇರು. ಶಿವನ ಚಿತ್ರದ ಎದುರುಡು ಪೋಪಿರು ಅಂಡಾಕುಲು ಎನ್ನ ಅಪ್ಪ ಬಂದು ಪ್ರೀತಿರ್ದು ತೆರೆಯೋನು ಸೇರು. ಲೌಕಿಕ ಅಪ್ಪಲ ಚಿತ್ರ ದಾದಾಂಡಲ ತುಯ್ಯರಡ ತಕ್ಷಣಡು ಪನ್ಪೇರು ಬೇರು ನಮ್ಮ ಎನ್ನ ಅತನ ಎಂಕಲ್ನ ಅಪ್ಪ ಅದುಲ್ಲೇರು. ಶಿವನ ಎದುರ ಅರೆಗು ಅಕ್ಲೆಗು ಪ್ರೀತಿ ಬರ್ಪುಜಿ ಭಲೆ ಅರೆನು ಪರಮಾತ್ಮ ಬಂದು ತೆರುವೆರು ಆಂಡ ನಮ್ಮ ಅಪ್ಪ ಬಂದು ಅಂಚಿನ ರುಚಿರ್ದು ಪ್ರೀತಿರ್ದು ಪನ್ಪುಜೇರು. ಭಕ್ತಿ ಮಾರ್ಗದ ಪದ್ಧತಿದ ಲಕ ಕೇವಲ ಒಂದನೇ ಮಲ್ಪೇರು ಐದು ಪ್ರಾಪ್ತಿದಾದಾದುಪುಂಡು ಪನ್ಪುನ ಬುದ್ಧಿಡು ಬರ್ಪುಜಿ ಇಂದೇನು ಬಾಬಾ ಕುಳುದು ತೆರಿಪವೇರು ನಿಶ್ಚಯ ಮಲ್ಪೆರೆಗ ಅದು ಮಸ್ತ್ ಪಾಯಿಂಟ್ಸನ್ನು ಕೊರ್ಪೇರು. ಅಂಡ ಜೋಕುಲು ಮರೆತು ಪೋಪೇರು ಮಾತಾ ಧರ್ಮದಕ್ಲೆಗಾದು ಈ ಜ್ಞಾನ ಉಂಡು. ಭಲೆ ಮಿಲಿಟರಿಯದಕ್ಲು ಉಪ್ಪು ಭಲೆ ಸಿವಿಲಿಯನ್ ಉಪ್ಪು ಜ್ಞಾನವಂತೂ ಮಾತೆರೆಗೋಸ್ಕರ ಉಂಡು. ನಿಕುಲು ಜೋಕುಲು ತೆರಿಯೊಂದರು ಶಿವಬಾಬಾ ನಮ್ಮ ಅಪ್ಪ ಶಿಕ್ಷಕ ಸದ್ಗುರುವಾದುಲ್ಲೇರು. ಇನ್ನು ನಮ್ಮ ಮಸ್ತ್ ಪರತ್ತು ಮಿಲನವಾದುಂಡು 5,000 ವರ್ಷದ ಬೊಕ್ಕ ಬೈದೇರು ಇಂದಿನ ಆತ್ಮ ಬೊಕ್ಕ ಪರಮಾತ್ಮನ ಪ್ರಿಯವಾಯಿನ ಮಂಗಳ ಮಿಲನ ಪಂದು ಪನ್ಪೇರು. ಪರಮಪಿತ ಪರಮಾತ್ಮನು ಬತ್ತಿದ್ದು ಮಾತಾ ಆತ್ಮನ ಜೊತೆಗೆ ಮಿಲನ ಮಲ್ಪೇರು. ಈ ಸಮಯದೇ ಮಾತೆರ್ನಲ ಮುಕ್ತಿದಾತ ಆದುಲ್ಲೇರು ಶಿಕ್ಷಣನು ಮಾತೆರ್ಲ ದೆತೊನುಜೇರು. ಏರು ದೇವತೆ ಆದುಪ್ಪುನಾರುಲ್ಲೇರು ಆರೇ ಶಿಕ್ಷಣನು ಪಂಡ ಏರು ದೇವತೆ ಆದುಪ್ಪುನಕುಲ್ಲೇರು ಅಕುಲೇ ಶಿಕ್ಷಣನು ದೆತೊನುವೇರು. ಮನುಷ್ಯ ಸೃಷ್ಟಿದ ವೃಕ್ಷಲ ಈತು ಮಲ್ಲೊಂಡು ಇಂದೆರ್ದು ನಾಟಿ ಮಲ್ಪೊಡಾಪುಂಡು. ಇನಿ ಸರ್ಕಾರಲ ಸಹ ಮಸ್ತ್ ಪ್ರಕಾರದ ನಾಟಿ ಮಲ್ತೊಂದುಪ್ಪುಂಡು ಬಾಬಲ ಸಹ ಕೂಡ ನಾಟಿ ಮಲ್ಪೇರು. ಐರ್ದು ಏರು ಈ ಕುಲದಕುಲಾದುಪ್ಪೇರು ಅಕುಲು ಪಿರ ತಿರುಗುದು ಬರ್ಪೇರು. ಏರು ದೇವಿ ದೇವತಾ ಧರ್ಮದಕುಲು ಅತ್ತನ್ನ ಇಂದೆತ್ತ ಫೌಂಡೇಶನ್ ಉಪ್ಪುನಕುಲಾದುಲ್ಲೇರು ಅಕುಲು ನವೇ ನಾಟಿ ಆದುಪ್ಪುನು. ನಿಕುಲು ಸತ್ಯವಾದ ದೇವಿ ದೇವತಾ ಧರ್ಮದಕುಲಾದುಲ್ಲರು ಐದು ಬೊಕ್ಕ ಬೇತೆ ಧರ್ಮದಕುಲ ನಾಟಿಲ ಆಪುನು. ಏರು ಮತಾಂತರ ಆದುಲ್ಲೇರು ಅಕುಲು ಪಿರ ತಿರುಗುದು ಬರ್ಪೇರು. ಮಸ್ತ್ ಪ್ರಕಾರದ ಮುಸಲ್ಮಾನರು ಪಾರಸಿಲು ಇಂಚಿನಕುಲು ಬರ್ಪೇರತ್ತೆ. ತಮ್ಮ ದೈವೀ ಧರ್ಮದ ವೃಕ್ಷದ ನಾಟಿ ಆವೊಂದುಪ್ಪುಂಡು ಇತ್ತೆ ನಿಕುಲು ಜೋಕುಲು ವೃಕ್ಷಡು ತೆರಿಯೊಂದರು. ಆರು ಒರಿಯೇ ನಮ್ಮ ಅಪ್ಪ ಶಿಕ್ಷಕ ಸದ್ಗುರು ಆದುಲ್ಲೇರು ಮನುಷ್ಯರಂತೂ ಪನ್ಪೇರು ಬಾಬಾ ನಮಕ್ ಜನ್ಮ ಕೊರಿಯರು ಐದು ಬೊಕ್ಕ ಇಂಚಿನ ಟೀಚರು ಓದೆಯರು ಐದು ಬೊಕ್ಕ ಅಂತ್ಯಡು ಗುರುಕುಲೇನು ಮಲ್ತೊನೇರು. ಕೆಲವರು ಮಲ್ತೊನಲ ಇಜ್ಜಿ ಪ್ರತಿ ಒರಿಯನ ಮಾನ್ಯತೆಲ ತನ್ನ ತನ್ನದೇ ಆದುಂಡು. ಅವಶ್ಯವಾದ ಉರಿಯತ್ತು ಒರಿಯನ ಸ್ಮರಣೆಯಂತೂ ಮಲ್ಪೇರು ಬಾಬಾನು ನೆನಪು ಮಲ್ಪೇರು ಅತ್ತಂಡ ಕೆಲವರು ಮಿತ್ರ ಸಂಬಂಧಿಗಳನ್ನು ನೆನಪು ಮಲ್ಪೇರು. ಇತ್ತೆ ನಿಕುಲು ಮಾತೆರ್ನಲ ನೆನಪುನು ಮರೆತದು ಊರಿ ಬಾಬಾನೇ ನೆನಪು ಮಲ್ಪೊಡಾಪುನು. ಆರೇ ಸತ್ಯದ ಅಪ್ಪ ಸತ್ಯ ಶಿಕ್ಷಕ ಸದ್ಗುರುವಾದುಲ್ಲೇರು. ಸತ್ಯ ಖಂಡದ ಸ್ಥಾಪನೆ ಮಲ್ಪುನಾರಾದುಲ್ಲೇರು. ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಚಕ್ರದ ಇತಿಹಾಸ ಭೂಗೋಳವನ್ನು ತೆರಿಪವೇರು. ಎಂಕುಲು ಸ್ವದರ್ಶನ ಚಕ್ರಧಾರಿಗ ಆದುಲ್ಲ ಐತಮಿತ್ ಅವಶ್ಯವಾದ ಚಕ್ರನು ನೆನಪು ಮಲ್ಪೊಡಾಪುನು. ಈ ಸೃಷ್ಟಿ ಚಕ್ರ ಎಂಚ ತಿರುಗುಂಡು ಸುರೂರ್ದು ಅಂತ್ಯ ಮುಟ್ಟಲ ಚಕ್ರನು ತೆರಿಯೊಂದೇರು. ಬೊಕ್ಕ ಇನ್ನೇನು ಕಲ್ಪದ ಸಂಗಮೇಗೊಟ್ಟೆ ತೆರಿಯೊಂಡ್ರೆ ಸಾಧ್ಯವಿಂಡು. ಮಧ್ಯದಂತೂ ಏರ್ಲ ಸಹ ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ ಬಾಬಾ ಕಲ್ಪದ ಸಂಗಮೇಗೊಟ್ಟೆ ಓದವೇರು.
ಇಡೀ ವಿಶ್ವದ ಇತಿಹಾಸ ಭೂಗೋಳದ ರಹಸ್ಯವನ್ನು ಬೇತೆಯರ್ಲ ತೆರಿಪೇರೆ ಸಾಧ್ಯ ಬಾಬನೇ ತೆರಿಪೇರು ಬಾಬನ ಮೂಲಕನೇ ನಿಗುಲು ಸ್ವದರ್ಶನ ಚಕ್ರಧಾರಿಯಾದ ಚಕ್ರವರ್ತಿ ರಾಜರಾಪರು ಅಲ್ಪ ಕೂಡ ಈ ಜ್ಞಾನ ಪ್ರಾಯಲೋಪಪುಂಡು ನಾಟಕ ಪೂರ್ಣಾಂಡು ಪಂಡಿತ್ತಂಡ ಐದು ಬೊಕ್ಕ ಆತ್ಮಡು ರಾಜ್ಯಾಡಳಿತ ಮಲ್ಪುನ ವಾ ಪಾತ್ರ ಉಂಡು ಅವು ಶುರುವಾಪುಂಡು ಈ ಸಮಯಡು ನಿಖಿಲ್ನ ಪಾತ್ರ ಕಲಿಯುಗದ ಅದುಂಡು ಬಾಬಲ ಬರ್ಪುನಿ ಜೋಕ್ಲೆ ವಿದ್ಯೆನು ಕಲ್ಪವನಿ ಶ್ರೇಷ್ಠ ಪದವಿನು ಪ್ರಾಪ್ತಿ ಮಲ್ಪುನಿ ಇತ್ಯದ ಪಾತ್ರ ಅದುಂಡು ಪದವಿನು ಪ್ರಾಪ್ತಿ ಮಲ್ತೊಂದರ ಪಂದಿತ್ತಂಡ ಐದು ಬೊಕ್ಕ ಸಮಾಪ್ತಿ ಐದು ಬೊಕ್ಕ ಸೃಷ್ಟಿಚಕ್ರದ ಜ್ಞಾನ ಪ್ರಾಯಲಪಾದು ಉಡುಪುಂಡು ಒವ್ವೇ ಮನುಷ್ಯರ್ಲ ಈ ಸೃಷ್ಟಿಚಕ್ರದ ಜ್ಞಾನ ಇಜ್ಜಿ ಸನ್ಯಾಸಿಲಂತೂ ಚಕ್ರನು ಪುನನೇ ಇಜ್ಜಿ ಬ್ರಕ್ಷನು ತೋದು ಪನ್ಪೆರು ಇನ್ನುವಂತೂ ಕಲ್ಪನೆಯಾದುಂಡು ನಿಕುಲು ಜೋಕುಲು ಸಹ ಧಾರಣೆ ಮಲ್ಪೊಂಡಾಪುಂಡು ಸಂಪೂರ್ಣವಾಯಿನ ಯೋಗ ಇಜ್ಜಂದಿತ್ತಂಡ ಧಾರಣೆಲ ಆಪುಜಿ ಬುದ್ಧಿ ಪವಿತ್ರಯರೇ ಸಾಧ್ಯ ಇಜ್ಜಿ ಸಿಂಹಿನಿನ ಪಂಡ ಸಿಂಹದ ಪೇರನು ಬಂಗಾರದ ಪಾತ್ರೆಡೆ ಉಂತಯರೆ ಸಾಧ್ಯ ಬಂದು ಪನ್ಪಿರತ್ತೆ ಐತಮಿತ್ತಿ ಜ್ಞಾನ ಅಮೃತಲ ಸಹ ಜೋಕ್ಲಿಗೆ ತಿಕ್ಕೊಂಡು ಪಾತ್ರದ ಪಂಡ ಬುದ್ಧಿದ ಲೋಹೋರ್ದು ಬದಲಾದು ಬಂಗಾರದ ಆದುಪ್ಪುನಗನೆ ಧಾರಣೆ ಆದುಪ್ಪುಂಡು ಇಂದಿಟ್ಟು ಎಡ್ಡೆ ಪುರುಷಾರ್ಥ ಮಲ್ಪೋಡಾಪುಂಡು ಮಸ್ತು ಸಹಜ ಉಂಡು ಪ್ರಪಂಚದ ಇತಿಹಾಸ ಭೂಗೋಳನು ತೆರೆಯೋಡಾಪುಂಡು ಸತ್ಯುಗುಟ್ಟು ಏರು ರಾಜ್ಯ ಮಲ್ತೊಂದಿತ್ತಿರು ಏತು ಸಮಯ ಮಲ್ತಿರು ಮನೆತನ ಉಪ್ಪುಂಡತ್ತೆ ಆಯ್ತ ಮಿತ್ತ ಐಕ್ ದೈವಿ ಸಾಮ್ರಾಜ್ಯ ಬಂದು ಪನ್ಪಿರು ದೈವಿ ಸಾಮ್ರಾಜ್ಯಲ 1250 ವರ್ಷದ ರಾಜ್ಯ ನಡಪುಂಡು ಐನು ಲಡ ಹಿಡ್ದೆ ರಾಜ್ಯನು ಪಡೆ ಉಂಡೆರ್ಡ ಅತ್ತಂದ ಅವೇ ರಾಜ್ಯನು ಪಡೆ ಉಂಡೇರೆ ಇದ್ದೋಡು ಹೆಜ್ಜಿ ಇತ್ಯದ ಪುರುಷಾರ್ಥದ ಪ್ರಾಲಬ್ಧನು ಪಡೆತೇರು ಈ ಸೃಷ್ಟಿಚಕ್ರದ ಬಗ್ಗೆ ನಿಗುಲು ಏರಿಗೂ ತೆರಿಪವರಂದಿತ್ತಂದ ಮಸ್ತ್ ಖುಷಿ ಆಪೇರು ಭಲೆ ಮಿಲಿಟರಿ ದಕ್ಲಾದು ಪೂ ದೇಹಲಿಡು ಬರೊಂದುಪ್ಪಿರತ್ತೆ ಅಕ್ಲಿಗ್ಲಾ ಬಾಬಾ ತೆರಿಪ ಹೊಂದಿತ್ತಿರತ್ತೆ ನಿಕುಲು ಕೇಂದರ ಏಪ ಗೀತೆನು ತೆರಿಪವೇರು ಅಪಗ ಐಟು ಭಗವಾನ್ ವಾಚ ಉಂಡು ಏರು ಯುದ್ಧದ ಮೈದಾನಡು ಮರಣ ಅತ್ತಂದ ಸೈಪೇರು ಅಕುಲು ಏನನ್ನು ಪ್ರಾಪ್ತಿ ಮಲ್ತೊನಿರು ಸ್ವರ್ಗವಾಸಿ ಆದುಪ್ಪೇರು ಅಂಡ ಕೇವಲ ಗೀತೆನು ಓದುನಿ ಅತ್ತಂಡ ಕೇನು ನೆರೆದವರ ಸ್ವರ್ಗುಡು ಪೋರೆ ಪಿದರ್ದು ಪೋಪೇರು ಪಂಡತ್ತು ನಿಕುಲು ಒಂಜು ವೇಳೆ ಸ್ವರ್ಗವಾಸಿಯಾದುಪ್ಪು ಬಾಬಾರ್ದು ಆಸ್ತಿನು ದೆತ್ತನೋಡು ಪಂಡಿತ್ತಂಡ ಬಾಬಾನು ನೆನಪು ಮಲ್ಪುಲೆ ಶ್ರೀಮತ ತಲೆಕ ನಡಪೊಡಾಪುಂಡು ಈ ಜ್ಞಾನ ಸಹ ಇತ್ತೆನೆ ತಿಕ್ಕುಂಡು ದಯಪಂಡ ಇತ್ತೆ ಸ್ವರ್ಗದ ಬಾಕಿಲು ಓಪನ್ ಆವನುಂಡು ಈ ಜ್ಞಾನ ಇತ್ಯದ ಸಮಯಗಾದೆ ಉಂಡು ಶಿವಬಾಬನು ನೆನಪು ಮಲ್ಪನ ಅಭ್ಯಾಸ ಮಲ್ಪೊಡಾಪುಂಡು ಇತ್ತೆ ಬೇಹದ್ದದ ಬಾಬಾ ತೆರಿಪೇರು ಏನನ್ನು ನೆನಪು ಮಲ್ಪುಲೆ ಆ ಗುರುನ ಬದಲಾದ ಒರಿ ಶಿವಬಾಬನು ನೆನಪು ಮಲ್ಪೊಡಾಪುಂಡು ಪರಿಶ್ರಮ ಉಂಡು ಆ ಬಾಬಾ ಮಾತೆರೆಗ್ಲ ಒರಿಯಾದುಲ್ಲೇರು ಮಾತಿನ ಮೂಲಕ ಸ್ವರ್ಗದ ಆಸ್ತಿ ತಿಕ್ಕೆರೆ ಸಾಧ್ಯ ಇಜ್ಜಿ ಶಾಂತಿ ಸುಖದ ಆಸ್ತಿಲ ಅರೆರ್ದೇ ತಿಕ್ಕುನು ಬಾಬನ ಮೂಲಕನೇ ಬಾಬನೊಟ್ಟಿಗೆ ಮಿಲನಾಪನ ಅತ್ತನ ಆಸ್ತಿನ ಪಡೆಪುನ ಸಮಯ ಎಂದು ಯಾದುಂಡು ಸತ್ಯುಗೊಟ್ಟು ಒಂಜೇ ಧರ್ಮ ಒಪ್ಪುಂಡು ಅಪಗ ಮಸ್ತ್ ಧರ್ಮದ ವಿನಾಶ ಬೊಕ್ಕ ಒಂಜೆ ಧರ್ಮದ ಸ್ಥಾಪನೆದ ಕಾರ್ಯವು ಪರಂಪಿತ ಪರಮಾತ್ಮನೇ ಆದುಂಡು ಬೇತೆ ಏರ್ನೆಲ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಏರು ಬಾಬನ ಮೂಲಕ ಓದವಿರು ರಾಜಯೋಗವನ್ನು ಕಲ್ಪವಿರು ಅಕುಲು ಸ್ವರ್ಗುಡು ಪೋಪೇರು ನಿಕುಲು ತಿರಿಯೊಂದರು ಇತ್ತೆ ಕಲಿಯುಗದ ಅಂತ್ಯವಾದುಂಡು ಮಹಾಭಾರಿ ಯುದ್ಧಲ ಎದುರುಡು ಉಂತುದುಂಡು ಏರು ಓದುವಿರು ಅಕುಲೆ ಪದವಿನ ಪಡೆಪೇರು ಒರಿನ ಅಕುಲು ಮಾತೆಲ್ಲ ಲೆಕ್ಕಾಚಾರವನ್ನು ಸಮಾಪ್ತಿ ಮಲ್ತದು ಪಿರ ತಿರುಗದು ಇಲ್ಲಗು ಪೋಡಾಪುನು ನಿಕುಲು ಇತ್ತೆ ಪ್ರತ್ಯಕ್ಷಡು ತಮ್ಮ ಪಾಪದ ಖಾತೆನು ಸಮಾಪ್ತಿ ಮಲ್ತದು ಬೊಕ್ಕ ಪುಣ್ಯದ ಖಾತೆನು ಜಮಾ ಮಲ್ಪೋಡಾಪುಂಡು ಏತೇತು ಜ್ಞಾನ ಬೊಕ್ಕ ಯೋಗುಡು ಪೋರ್ ಪಂಡಿತ್ತಂಡ ಪರತ್ ಖಾತೆ ಭಸ್ಮವಾದು ಪೊಸತಾದು ಪೋಪುನು ಯೋಗ ಬಲೊಡ್ದು ನಿಕಲ್ನ ಆಯಸ್ಸು ದೀರ್ಘ ಆದುಪ್ಪುಂಡು ನಿಕುಲು ಹೆವರಿ ಎಲ್ದಿ ಎವರಿ ವೆಲ್ದಿ ಆದುಪ್ಪರು ಪಂಡ ಸಂಪತ್ತಿವಾನ್ ಬೊಕ್ಕ ಆರೋಗ್ಯವಂತ ಆದುಪ್ಪರು ಜ್ಞಾನ ಬೊಕ್ಕ ಯೋಗುಡ್ದು ರಡ್ಲ ತಿಕ್ಕುನು ಇಂದು ನಿಕ್ಲಿಗಾದ ಆಸ್ಪತ್ರೆಲಾದುಂಡು ಕಾಲೇಜಿಲಾದುಂಡು ವಾಸ್ತವಡು ಸತ್ಯವಾಯನ ವಿಶ್ವವಿದ್ಯಾಲಯ ಇಂದು ಆದುಂಡು ಸರಕಾರದ ವಿಶ್ವವಿದ್ಯಾಲಯ ಉಂಡು ಐಕ್ ವಿಶ್ವವಿದ್ಯಾಲಯ ಬಂದು ಪನ್ಪುಜೇರು ಯೂನಿವರ್ಸ್ ಬಂದು ಇಡೀ ವಿಶ್ವಗಾದು ಪನ್ಪೇರು ಐಟ್ ವಿಶ್ವದ ಜ್ಞಾನವಂತು ಇಜ್ಜೆ ಇಜ್ಜಿ ಅವು ಮಾತಲ ಅಲ್ಪಕಾಲದ್ದಾದುಂಡು ಐಟ್ ಏತೊಂಜಿ ಅಲ್ಪಕಾಲನು ಪಾರ್ದೆರು ಯೂನಿವರ್ಸಿಟಿನು ಹಿಂದಿಡು ವಿಶ್ವವಿದ್ಯಾಲಯ ಬಂದು ಪನ್ಪೇರು ಇಡೀ ವಿಶ್ವತು ಎರಾಂಡಲ ಬತ್ತದು ಓದವುಲಿ ಆ ಯೂನಿವರ್ಸಿಟಿದು ಈ ರೀತಿಯ ಸಾಧ್ಯ ಇಜ್ಜಿ
ಮುಲ್ಪ ಏರಾಂಡಲ ಬತ್ತದು ಓದವಲಿ ವಿಶ್ವದ ರಚಯಿತನೇ ಈ ವಿಶ್ವವಿದ್ಯಾಲಯವನ್ನು ಸ್ಥಾಪನೆ ಮಲ್ಪೇರು ಎಂಕುಲು ಬರಿಪುನ್ಲ ಸಹ ವಿಶ್ವವಿದ್ಯಾಲಯ ಪಂಡದುಂಡು. ಈತೆ ವಿಶ್ವವಿದ್ಯಾಲಯ ಅತನ ಯೂನಿವರ್ಸಿಟಿ ವ್ಯತ್ಯಾಸ ಉಂಡು. ಅವು ಹಿಂದಿ ಬೊಕ್ಕ ಇನ್ನು ಆಂಗ್ಲ ಭಾಷೆದ ಅಕ್ಷರವಾದುಂಡು. ಇನ್ನೇನು ವಿಶ್ವದ ರಚಯಿತೆ ವಿಶ್ವವಿದ್ಯಾಲಯವನ್ನು ರಚನೆ ಮಲ್ತದೇರು. ಮುಲ್ಪ ಬಾಬಾ ಮನುಷ್ಯರನ್ನು ದೇವತಾ ರಾಜರಿಗಳ ರಾಜರಾದು ಮಲ್ಪೇರು. ಮುಕ್ತ ಮಲ್ಪೇರು. ಶ್ರೀಮತ ಅಂತೂ ತಿಕ್ಕೊಂಡು ಆಂಡ ಅಸುರಿ ಮತದಕ್ಕಲು ಶ್ರೀಮತನು ಒಪ್ಪುಚೇರು. ಮುಲ್ಪ ಈ ಶ್ರೀಮತವ್ರದ್ದು ಏತೊಂಜಿ ಶ್ರೇಷ್ಠ ಆಪೇರು. ತಮ್ಮ ತನ್ನು ಮನ ಧನವ್ರದ್ದು ಭಾರತನು ಸ್ವರ್ಗವಾದು ಮಲ್ತೊಂದುರ್ಲೇರು. ಒಕ್ಕ ಇನ್ನು ಮಾತಲ ಗುಪ್ತವಾದುಂಡು. ಬಾಬಲ ಗುಪ್ತವಾದ ಬರ್ಪೇರು. ಕೃಷ್ಣನಂತೂ ಗುಪ್ತ ಅದು ಬರ್ರೆ ಸಾಧ್ಯ. ಅಂಡ ಬಾಬನು ತೆರಿಯಂದಿನ ಕಾರಣ ಗೀತೆನು ಕೃಷ್ಣನ ಪುದರ್ನು ಪಾರ್ದು ಬಿಡ್ತೇರು. ಬೊಕ್ಕ ಕೃಷ್ಣನ ನೃತ್ಯನು ತೋಜಿಪೇರು. ಕೃಷ್ಣ ಅಂತೂ ರಾಜಕುಮಾರಿ ಪಂಡ ಸ್ವರ್ಗಡು ಕೃಷ್ಣೆ ಬೊಕ್ಕ ರಾಧೆ ರಾಜಕುಮಾರಿ ಪರಸ್ಪರಡು ಮಲ್ತೊಂದುಪ್ಪೋಲಿ. ಅಲ್ಪ ಪ್ರಜೆಕುಲು ಪಾಯರೆ ಸಾಧ್ಯ ಉಂಡೆ. ಬಾಬಾ ಅಂತೂ ಮಸ್ತು ತೆರಿಪವೇರು. ಪನ್ಪೇರು ಜ್ಞಾನಧನನು ದೆತೊಂದು 5 ಬೊಕ್ಕ ದಾನ ಮಲ್ಪುಲೆ ಮಸ್ತು ಶ್ರೇಷ್ಠ ವಿದ್ಯೆ ಅದುಂಡು. ಬೊಕ್ಕ ಓದುನಿ ಸಹ ಈತು ಸಾಧಾರಣವಾದುಂಡು. ಕುರ್ಚಿಡು ಕುಳಿದು ಆಸನವಂತೂ ಪಾಯದ್ರೆ ಸಾಧ್ಯ ಇಚ್ಚಿ. ಈ ರೀತಿ ಕಾಡ್ದ ಮಿತ್ತು ಕಾರ್ನು ಪಾರ್ದು ಉಂತೊನುನಿ ರಾಜಲಕ ಕುಲ್ಲೋನುನಿ ಸರಿ ಉಂಡೆ. ನಿಕುಲಂತೂ ಎಂಚಾಂಡಲ ಕುಲ್ಲುಲೆ. ಸತ್ಯೋಗುಡಂತೂ ಗೋಲ್ಡನ್ ಸ್ಪೂನು ಹಿಂದಿ ಮೌತ್ ಪಂಡ ಬಾಯ್ಡು ಚಿನ್ನದ ಬಂಗಾರದ ಚಮಚ. ಜೋಕುಲು ಸಾಕ್ಷಾತ್ಕಾರನು ಮಲ್ತದರು. ವಿಮಾನುಡು ಎಂಚಚ್ಚಿ ಬಂಗಾರನು ಜಿಂಜಾಂದು ಬರ್ಪೇರು. ಮಹಳು ಇಂಚಿನವು ಮಸ್ತು ಬೇಗನೆ ತಯಾರಾದು ಬಿಡ್ಕೊಂಡು ಮಾತೆಲ್ಲ ತೂವೊಂದುಳ್ಳರು. ಇತ್ತೆಲ ಸಹ ಬಾಬಾ ತೂವೊಂದು ವಿದ್ಯುತ್ ಮೋಟಾರ್ ಇಂಚಿನವು ಎಂಚೆಂಚಿನ ಅದು ಬಿಡ್ತುಂಡು. ಪಂಡ ಕರೆಂಟ್ದ ಮೋಟಾರ್ಲು ಪುರ ಬತ್ತದನಂದು. ದುಂಬು ದವಸ ಧಾನ್ಯಲು ಏತು ಸಸ್ತ ಪಂಡ ಏತು ಕಡಿಮೆ ಎತ್ತನು. ಐತ ಮಿತ್ತು ಸತ್ಯೋಗುಟ್ಟು ನಾನೇತು ಸಸ್ತ ಆದುಪು ಪಂಡ ಸತ್ಯೋಗುಟ್ಟು 5 ಕಡಿಮೆ ಅಪ್ಪನು. ಮುಲ್ಪ ಬಂಗಾರದ ನಾಣ್ಯದ ಬೆಲೆ 100 ರೂಪಾಯಿ ಆದುಪ್ಪುಂಡು. ಐತ ಮಿತ್ತು ಅಲ್ಪ 1 ಪೈಸೆ ಆದುಪ್ಪುಂಡು. ಐತ ಮಿತ್ತು ಏತು ವ್ಯತ್ಯಾಸ ಉಂಡು. ನಿಕುಲಿಗೆ 1 ಜನ್ಮದ ವಿದ್ಯೆ ಅಂತ 21 ಜನ್ಮದ ರಾಜ್ಯ ಭಾಗ್ಯ ತಿಕ್ಕುಂಡು ಪಂಡಿತ್ತಂಡ ಬೊಕ್ಕದಾದ ಬೋಡು. ಬಾಬಾ ಯುಕ್ತಿನ ತೆರಿಪಾಂದುಲ್ಲೇರು. ಮಗಲು 1 ವೇಳೆ ಜ್ಞಾನವನ್ನು ದೆತೊನುಜ್ಜಲು ಪಂಡಿತ್ತಂಡ ಅಲೆಗೆ ಮದುವೆ ಮಲ್ಪೊಡಾಪುನು. 1 ವೇಳೆ ಮಗೆ ಜ್ಞಾನವನ್ನು ದೆತೊನುಜೆ ಪಂದಿತ್ತಂಡ ಪೋದು ತಮ್ಮ ಸಂಪಾದನೆ ಮಲ್ತೊನಡು. 5 ಬೊಕ್ಕ ಮದುವೆ ಮಲ್ತೊನಡು ಪಂದು ಪನ್ಪೇರು. ಬಾಬಾ ಸಲಹೆನಂತೂ ಪ್ರತಿಯೊಂಜಿ ಪಾತೆರೊಡ್ಲ ಕೊರ್ಪೇರು. ವಿವಾಹಡು ಅತನ ಮದ್ಮೆಡು ಪೋಡಾಪುಂಡು ಪಂಡಿತ್ತಂಡ ಕೇವಲ ಹಣ್ಣುನ್ನು ದೆತೊಂದು ಶಿವಬಾಬನು ನೆನಪು ಮಲ್ತದು ತಿನ್ಪರ್ ಪಂಡಿತ್ತಂಡ ಅವು ಪವಿತ್ರ ಅದು ಉಡುಪುನು. ಎಡ್ಡ ವಿಷಯ ಬಾಬನ ಮಧುರಾತಿ ಮಧುರ ಕಳೆದು ತಿರ್ಗುದು ತಿಕ್ಕಿನ ಜೋಕುಲ್ನ ಕುಲಭೂಷಣ ಸ್ವದರ್ಶನ ಚಕ್ರಧಾರಿ ಕಣ್ಮಣಿಲೆನ ಪ್ರತಿ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ನಮಸ್ತೆ. ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಬಾಬರ್ದು ವಾ ಜ್ಞಾನ ದಾನನು ದೆತನೊಂದರು ಐತ ದಾನ ಮಲ್ಪೊಡಾಪುಂಡು. ಗುಪ್ತ ರೀತಿಡು ವಿದ್ಯೆನು ಓದುದು 21 ಜನ್ಮದ ರಾಜ್ಯ ಭಾಗ್ಯನು ದೆತೊನೊಡಾಪುಂಡು. ರಡ್ಡು ಮಾತೆರ್ನಲ ನೆನಪುನು ಮರತದು ಒರಿ ಬಾಬನು ಸತ್ಯ ಬಾಬಾ ಸತ್ಯ ಶಿಕ್ಷಕ ಬೊಕ್ಕ ಸದ್ಗುರುವಿನ ರೂಪೊಡ್ದು ನೆನಪು ಮಲ್ಪೊಡಾಪುಂಡು. ವರದಾನ ಆತ್ಮೀಯ ನಶೆ ಮುಖಾಂತರ ದುಃಖ ಅಶಾಂತಿದ ಪುದರು ಗುರುತುನು ಸಮಾಪ್ತಿ ಮಲ್ಪುನಂಚಿನ ಸರ್ವ ಪ್ರಾಪ್ತಿವಿ ಸ್ವರೂಪ ಭವ. ಆತ್ಮೀಯ ನಸೆಟು ಪುನಿ ಅರ್ಥಾತ್ ನಡತೊಂದು ತಿರುಗೊಂದು ಆತ್ಮನು ತೂಪುನಿ ಅತ್ತಂಡ ಆತ್ಮ ಅಭಿಮಾನಿಯಾದ ಪುನಿ ಈ ನಶೆಟು ಪುನಿರ್ದವರ ಸರ್ವ ಪ್ರಾಪ್ತಿದ ಅನುಭವಪುನು. ಪ್ರಾಪ್ತಿ ಸ್ವರೂಪ ಆತ್ಮೀಯ ನಶೆಟು ಪುನಂಚಿನ ಆತ್ಮದ ಮಾತಾ ದುಃಖ ದೂರವಾದು ಬಿಡ್ಪುನು. ದುಃಖ ಅಶಾಂತಿದ ಪುದರು ಗುರುತು ಸಹ ಉಪ್ಪುಜಿ. ದೇಪಂಡ ದುಃಖ ಬೊಕ್ಕ ಅಶಾಂತಿದ ಉತ್ಪತ್ತಿ ಅಪವಿತ್ರತೆ ಹಿಡಿದು ಆಪುಂಡು. ಒಲ್ಪ ಅಪವಿತ್ರತೆ ಇಜ್ಜಿ ಅಲ್ಪ ದುಃಖ ಅಶಾಂತಿ ಒಲ್ಪೊಡ್ದು ಬತ್ತಂಡು. ಏರು ಪಾವನ ಆತ್ಮ ಆದುಲ್ಲೇರು ಆಕಲ್ನ ಕೈತಲು ಸುಖ ಬೊಕ್ಕ ಶಾಂತಿ ಸ್ಥಿರವಾದುಪ್ಪುಂಡು. ಸ್ಲೋಗನ್ ಏರು ಸದಾ ಒರಿಯನ ಲಗನುಡು ಮಗ್ನಾದುಪ್ಪೇರು ಅಕುಲೇ ನಿರ್ವಿಘ್ನಾದುಪ್ಪೇರು. ಅಚ್ಚ ಓಂ ಶಾಂತಿ.